ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ನ್ಯೂ ಲಾಗ್. ಮಾತೆಲ್ಲೊಂಚಿಲ್ಲರು ಮಾತೆಲ್ಲ ಸೌಖ್ಯ ನಿಂದಿದೆ ಯಾನ ಸೌಖ್ಯಲೆ. ಸೊ ಅಕ್ಕಬೋದು ಮೂಜಿಗಿನ ಕರಿಂಡು ಇನಿ ಲಾಗ್ ಮಲ್ತೊಂದಿಲ್ಲ. ಇನಿ ಇಂಕ್ಲಿನ ಇಲ್ಲಡು ಬೇಲೆ ಲಾಸ್ಟ್ ಸಾಧಾರಣ ಒಂಜಿ 2 ವಾರ ಮುಟ್ಟೆ ನಾನು ಬಿಸಿ ಇತ್ತೆ. ನಾನು ವರಣಿ ಬಂದೆ ಲಾಗ್ಲ ಲೇಟಾದ ಅಪ್ಲೋಡ್ ಆವೊಂದುಂಡು. ಬೊಕ್ಕ ಪಂಡ ತಾತಲತೆ ಇನಿ ಪೋಪುನಕ್ಲು ಇತ್ತೊಂದು ಜೋರು ಬರ್ಸಾರು ಕುಣ್ತೋಗಿ ನಾನು ಇಲ್ಲಾಗ ಪೋಪೆ ತಾತತೆ ಪೋಪಿರು. ಸೊ ಅಡಿಗೆ ಮತ್ತು ಅವಡತಿ ಚಾಪರ್ ದಾಂಡು ಬುಕ್ಕ ಬೇಲೆದಕ್ಲಿ ನಿಲ್ಲಿರಿ ಎಲ್ಲ ಗೊತ್ತಿಜು ಡೌಟು ಇತ್ತೆ ಬರ್ಸ ಬರ್ರಕಂಡಿ ಅಂತ ಪೋಪಿಲ್ಲ ಇತ್ತೆ ತಾತ ಪೋಪಿರು. ಟಾಟಾ ಹೇ ಗಾಯ್ಸ್, ಎಂಕಿನಿ ಬೊಲ್ಪೊಡ್ದಕ್ಕೆಲ್ಲ ಲಾಗ್ ಮಾಡ್ತಾರೆ ಆತಿಜಂಡು ಇಲ್ಲಡು ಬೇಲುಂಡು ಮಾಡನಿಗ್ಲೆ ಗೊತ್ತಿಪ್ಪು. ತಕಬುಕ್ಕು ಅಂಚಿಂಚಿ ನಲ್ತೊಂದು ಬಂಡ ಎಂಚ ಬೇಲೆಗೆ ಅದನ್ನು ಕುಡೊಂದು ಇದನ್ನು ಇಲ್ಲದ ಬೇಲೆ ಮತ್ತೆ ಇಪ್ಪುನ ಬುಕ್ಕ ಬೇಲೆ ಮತ್ತೆ ಇಪ್ಪುನ ಒಂಚೂರು ಬಿಸಿ ಮತ್ತೆ ಇಪ್ಪ ಮತ್ತೆ ಗೊತ್ತಿಪ್ಪುಂಡತ. ಸೊ ಅಂಚದ ಇಂಕ ಲಾಗ್ ಮಾಡ್ತಾರೆ ಆಯ್ಜಿ ಅಲ್ಪ ಅಲ್ಪ ಮಿನಿ ಕ್ಯಾಪ್ಚರ್ ಬಂದ್ಬಿಡು ನಾನು ಹಿಡ್ದಕ್ಕ ಬಜ್ಜಿ ಅಲ್ಲ ಎಲ್ಲ ಪಂಡೇರು ಒಂಚೂರು ತೆಂಗಡೆ ಪಾಡ್ದಿತ್ತು ನಾ ಪಂಡ ಮರಿಯಲ್ಲಡು ಕರಿನ ಮರಿಯಲ್ಲಡು ತಿಕ್ಕೊಂಡತ್ತ ಬಜ್ಜಿ ಅವು ಚಂಡಿ ಅಂಡ ಬೂಸತ್ತದು ಕುರಿಪುಂಡತ್ತ. ಸೊ ಅಂಚ ಎಂಕ್ಲ ದೆಂಗಡೆ ಪಾಡ್ದಿಪ್ಪ ಇನ್ನು ಎಂಕ್ಲ ಈ ಸರ್ತಿ ಚೊಲ್ಲುನ ಅಂಚ ಇತ್ತೆ ಚೊಲ್ಲಿ ಅರಿತಾನೆ ಇನ್ನು ಚೊಲ್ಲೊಂದಿತ್ತೆ ಅಂಚ ಇಂಕ ಲಾಗನ್ನು ಕಂಟಿನ್ಯೂ ಮಾಡ್ತಾರೆ ಆಯ್ಜಿ ಪುಲ್ಪುತ್ತ ಲಾಗನ್ ತಾತ ಪೊಯ್ಬೇಕೇನೆ ಲಾಗನ್ನೇ ಕಂಟಿನ್ಯೂ ಮಂತುಜಿ ಬುಕ್ಕ ಕಜಿಗೆ ಮಂತ್ ನಾವು ಒಂದೊಂದು ಬೇಲೆ ಇತ್ತದು. ಸೊ ಅಂಚ ತಾತೆಲ್ಲ ಪೋಯಿರು ಬಿದಿಗುಡ್ಡೆಗೆ 60 ಸಾಧಾರಣ ಒಂಜಿ ವಾರ ಅಂಡು ಐಕೆ ತುಂಬಲ ಒಂಜಿ 2-3 ದಿನ ಇತ್ತಿರು ಬೊಕ್ಕ ಮರಣಿ ಬತ್ತದ ಒಂಜಿ ವಾರ ಆಯ್ತು ಅನ್ಕೊಂಡ. ಇಂಕ್ಲೆಗೆ ಹೆಲ್ಪ್ ಮತ್ತು ಮಂತೊಂತಾರೆ ಅಲ್ಪ ಒಂದು ಗಡ್ತದ ಕೊರಪನ ಮಣ್ಣು ಗುದ್ದುನ ತಟ್ ಮನ್ಪನ ಇದ್ದಕ್ಕ ಸುಮಾರು ಇಂಚ ಸಾರನೇದಕ್ಲೆ ಬಂದಾಗ ಆಗ್ಲಿಗೆ ಹೆಲ್ಪ್ ಮತ್ತು ಮಂತೊಂತಾರೆ ಬೊಕ್ಕ ಎಂಕ್ಲೆಗೆ ಒಂಚೂರು ಹೆಲ್ಪ್ ಬಂದಿತ್ತು. ಸೊ ತಾತನ ದಾಯಿ ಬಂದ್ಪೊಂದಿಲ್ಲ ಬೊಕ್ಕ ತಾತ ಎಂಕ್ಲ ಪಂಡದ್ದೆಲ್ಲ ಬತ್ತಿನತ್ತ ಅರೆ ಕುದ್ದು ಬತ್ತಿನ. ಸೊ ಎಂಕ್ಲೆಗ್ಲ ಖುಷಿ ಅಂಡು ಪಂಡ ಬತ್ತದು ಪಂಡ ಎಂಕ್ಲೆಗೆ ಒಂಚೂರು ಸುಲಭ ಅಂಡು ಕೆಲವದಕ್ಲೆ ಇಪ್ಪು ಪಂಡ ಆತ ಪ್ರಾಯದಕ್ಲೆ ಬೆನ್ಪಾಪುನ ಅಂಚೆಂಚಂದು ಆರನೇ ಸ್ಟಡಿ ಬತ್ತಿನ ಎಂಕ್ಲೆ ಒಂದು ಅದೆಲ್ಲ ಪ್ರೆಷರ್ ಪಾಡದು ಮಂತಿನತ್ತು ಹೊಲಾಂಡ ಕಮೆಂಟ್ ಪಾಡ್ನಕ್ಲೆ ಕನ್ನೇನು ಅಂಚ ಚಿಕ್ಕಿನಗ್ಲು ಒಂಚೂರು ಸಪೋರ್ಟ್ ಮಂತಿರು ಎಂಕ್ಲ ಒಂಚೂರು ಸಾತುಡು ಹಿಡ್ದಕ್ಕ ತಾತನ ಒಂಚೂರು ಸಪೋರ್ಟುಡು ಹಿಂಗೆ ಬರೀದಿಲ್ಲದ ಆಂಟಿಲಿ ಎತ್ತಲೆಕ್ಕೆ ಗಂಡ ಈಕೆ ಒಂಚೂರು ಅಂಚ ಮಂತನ ಚಿಕ್ಕಿನಗ್ಲ ಹಿಡ್ದಕ್ಕ ತಾತನಗ್ಲ ಬೊಕ್ಕ ಎಂಕ್ಲ ಒಂಚೂರು ಪಾಡ್ದು ಒಂಜಿ ಎಂಕ್ಲ ಇಲ್ಲದ ಆತೆ ಇಲ್ಲಿ ಎತ್ತುದ್ದೊಂಡು ಏತಾಗೆಲ್ಲುಂಡು. ಸೊ ಸೇಮ್ ಆತೆ ಉದ್ದದ ಒಂಜಿ ಕೊಡೊಂಜಿ ಅದದ ರೂಮ್ ಮತ್ತು ಸೇರ್ಸೋದು ಒಂಚೂರು ಇಲ್ಲಿ ಮಲ್ಲೆ ಅಂಡು ಐತೆ ನಾನು ಏರೆಲ್ಲ ಎಪ್ಪಡಿ ಬಟ್ ಏನೋ ಸ್ಟಡೀಸ್ ಅಂತ ಮುಗಿಂಡು ನನ್ನ ಫ್ರೆಂಡ್ಸ್ನಕ್ಲು ಪಂಡ ಎತ್ತು ಬೋಡ ಆಗ್ತೈತೆ ಪುನಃ ಕಾಲೇಜ್ ಮುಗಿಪು ನಡಿಮುಟ ಆ ಫ್ರೆಂಡ್ಸ್ ಅಂತ ಒಂದು ಹೋಗ್ನ ಕಾಲೇಜ್ ಮುಗಿನಿಡ್ದಕ್ಕ ಎತ್ತು ಬೋಡ ಆಗ್ತೈತೆ ಆಯ್ಪುನ ನನಗೆ ಗೊತ್ತಿಪ್ಪ ಕೆಲವು ಫ್ರೆಂಡ್ಸ್ ಮತ್ತು ಒಂಚೂರು ಕ್ಲೋಸ್ ಇಪ್ಪರು ಬಟ್ ಮೆಸೇಜ್ ಮತ್ತು ಇಪ್ಪುಂಡು ಬಟ್ ಇಂಚ ಸ್ಟೇ ಯಾರು ಬರ್ಪನ ಡೌಟು ಬಟ್ ಮೇಘ ಮುರಣಿಯವ್ರ ಇಲ್ಲ ಬತ್ತಿತ್ತಲ್ಲ. ಸೊ ಅಂಚ ಮಾತಾಕತ್ತೇವೆ ತಾತ ಮತ್ತು ಬತ್ತದ ಹೆಲ್ಪ್ ಮಾಡ್ತಿರು ಅಂದೆತ್ತ ಪಂಡ ಪೈಸದ ಮುಖಾಂತರ ಎಲ್ಲ ಹೆಲ್ಪ್ ಮಾಡ್ತಿದ್ದೀರು ಚಿಕ್ಕಪ್ಪ ಚಿಕ್ಕಿ ನಕ್ಲೆ ಹೆಲ್ಪ್ ಮಾಡ್ತಿದ್ದೀರು ಹಿಡ್ದಕ್ಕೆ ನಮ್ಮ ಒಂಚೂರು ಪಂಡ ಅವ್ರು ಬೀಡಿ ಕಟ್ಟದು ಒಂಜಿ ಬ್ಯಾಂಕ್ ಕಡೆ ಇತ್ತು ಒಂಜಿ 35,000 ಸೇವಿಂಗ್ಸ್ ಮಾಡ್ತಿದ್ದರು. ಸೊ ಏನು ಪೂರದಿತ್ತು ಸಾಧಾರಣ 1 lakh ನಿಯರ್ ಮುಟ ಬರ್ತಂಡು ಇತ್ತು ಮಂತ್ ಪಡಾಂಡ ಫುಲ್ ಮಲ್ತದ ತನಕ ಪೇಂಟಿಂಗ್ ಮತ್ತು ಮಂತದ ಆಯ್ಬುಕ್ಕ ನಮಕ್ 1 lakh ಟೋಟಲ್ ಅದು ಖರ್ಚು ಒಂದು ತೋಜುಂಡು ಪಂಡ ಕಡೆಗೆ ಉಲ್ಲಾಗಿ ಮತ್ತು ಪೂರ ಸೇರಿದನಗ ಪೇಂಟಿಂಗ್ ಮತ್ತು ಅನ್ನಕ್ಕೆ 1 lakh ಮಟ್ಟ ಖರ್ಚು ಪಂಡ ಐತೆ ಪರೈಲನ್ನು ರಿಪೇರಿ ಅಂತ ನನಗೆ ಗೊತ್ತಿಪ್ಪು ಹೆಂಗ್ಲ ಸೀಟೆಲ್ಲ ಮತ್ತು ಓನಿ ಇದಪ್ಪ ಕ್ಲ್ಯಾಂಪ್ ಮತ್ತು ಪಾಡ್ದು ಭಾಗ ಬಿಡ್ತಿತ್ತಾನೆ. ಸೊ ಅಂಚದು ಸೀಟ್ ಮತ್ತು ಸೊತ್ತ ಪತ್ತ ಆಗ್ತದೆ ಕಂಬ ಮತ್ತು ಉಂಡು ಕಂಬ ನಿಂಚಿ ಜಪ್ಪುಡ್ ನಾವು ಬಂತಿಲ್ಲ ಪಂಡ 4 ಸೀಟು ಇದ್ದಿಲ್ಲ ಇಂಚಿ 4 ಕಂಬ ಪಾಡ್ದು ಜಪ್ಪುಡ್ ನಾ ಬಂದು ಪ್ಲ್ಯಾನ್ ಉಂಡು ಬಟ್ ಇತ್ತೆ ಕಾಸು ಪೂರ ಮುಗಿಂಡು. ಸೊ ಇತ್ತೆ ವಾಪಸ್ ನರಕಾರ ಒಂದಲ್ಲ ಇಕ್ಕಿತ್ತೆ ಯಾಕಡೆ ಬೆಜ್ಜೆ ಕಲಿ ಅನ್ಪನ್ನತ. ಸೊ ಎಂಕ್ಲ ಒಂಜಿ ಪಂಡ ಎಂಕ್ಲನೇ ಕಾಸು ಪಾಡ್ದು ಮಂತ್ ತಾತ ಸೇವಿಂಗ್ಸ್ಲ ಇಜ್ಜಿ ಬುಕ್ಕ ಇರಲ್ಲ ಏನು ಇರು ದಾಲಿಜ್ಜಿ ಪನ ಇಂತೇರು ಎಂಕ್ಲ ಬಜ್ಜಿ ಉಲ್ಲುನ ಇಕ್ಕ ಕಾಸು ಇಜ್ಜಿಂದು ಪನೊಂದಿತ್ತಲ್ಲ ಎಂಚ ಇದು ಮತ್ತು ಆಯ್ನ ಅಂಚ ಮತ್ತೆಲ್ಲ ಕೆಲವದಕ್ಲೆ ಡೌಟ್ ಬರ್ಪುಂಡದ. ಸೊ ಅವು ಪಂತೆ ಎಂಕ್ಲ ಒಂಜೇ ಇಲ್ಲದಕ್ಲು ಮಂತನತ್ತ ಪಂಡ ಏನ ತಾತನಗ್ಲ ಸಪೋರ್ಟ್ ಏನ ಅಜ್ಜಿ ಇಲ್ಲದಕ್ಲ ಸಪೋರ್ಟ್ ಹಿಡ್ದಾರ ಒಂಜಿ ಇದು ಮತ್ತು ಆಂಡು. ಸೊ ಹೆಲ್ಪ್ಲ ಮಂತಿದ್ದೀರು ಅಂಚನೆ ಫಿನಾನ್ಷಿಯಲ್ ಅದು ಎಂಕ್ಲಿಗೆ ಸಹಕಾರ ಕೊಡ್ತೀರು. ಸೊ ಅಂಚದು ಎಂಕ್ಲೊಂಜಿ ಈತನ ಅಂತ ಕಂಡು ಇತ್ತೊಂಚೂರು ಖುಷಿ ಒಂದು ಎಂಕ್ಲು ಇಲ್ಲೊಂಚೂರು ಅನ್ನ ಸರಿ ಅಂಡದ ಬಂದು. ಸೊ ನನ್ನೆಲ್ಲ ಟೆನ್ಷನ್ ಒಂದು ನಾನೇನೋ ಜಾಬ್ ಬಿತ್ಕೊಡು 1 month ಅಂಡ ಡಿಗ್ರಿ ಮುಗಿದ್ದು 1 month ಕರಿಂಡು. ಸೊ ನಾನು ಇದೇ ಮಟ್ಟ ಏನು ಒಂಜಿ 2-3 ವಾರ ಅಂಡಿ ಅನಿತ್ತೆ ಬಿಸಿ ಇಪ್ಪುನ ಇಂಕ ಜಾಬ್ ದಾತ್ ಮಂಡೆ ಬಂದಿದ್ದಂಡ ಆ್ಯಂಡ್ ಇಲ್ಲ ಅಡ್ಗೆ ಅನ್ನ ಇಲ್ಲದ ಬೇಲೆ ಅಂಚೆ ಇಂಚ ಅಗಲಿಪ್ಪುನ ಅಡಿ ಪುಪ್ಪುನ ಬಲಿಪುನ ಆಯ್ನ ಕುಂತೋರ್ಪುನ ಅಂದು ಇಪ್ಪುಂಡತ.
ಸೊ ಅಂಚದು ಇಂಕ್ ದಾದಾ ಅಯ್ನ ಮತ್ತು ಆಲೋಚನೆ ಬರೋಂದಿಜ್ಜಂಡು ಬೊಕ ರಾತ್ರಿ ಸುಸ್ತಾದಿಪ್ಪುಂಡು ಪೊಯ್ಯೆ ತುಂಬುನ ಪೊಯ್ಯೆ ಗಾಲಿಪುನ ಅವು ಮಂತ ಮಂತದ್ದು ಇದು ಜಲ್ಲಿ ಮತ್ತು ಮುರಣ್ಣ ತುಂಬೆರೆತ್ತಿನ ಎಂಕ್ಲೆ ರೋಡ್ ಸರಿಜ್ಜಿ ಅನ್ ಪಂತೇತ ಸ್ವಲ್ಪ ಅರ್ದಿ ಪೊಯ್ಯೆ ಮತ್ತು ತುಂಬೆರೆತ್ತಿನ ಎನ್ನ ತರೆದೈತೆ ಅವೇ ಬಂಡೆದೆ ಅನ್ನು ಜಾರ್ದು ಬಿಡ್ದು ಸೊಂಟ ಹೊಳಿದಿತ್ತು ಅಂಚ ಮತ್ತು ಅನಾಗ ಇದು ಮಸ್ತ್ ಬೇಗ ಜೆತ್ತೋಯ್ತೆ ಅಂಚ ಆತ ಟೆನ್ಷನ್ ಅಂತ ಮತ್ತು ಪುರ್ಸೊತ್ತು ಇಜ್ಜಂಡು ಅವೇ ನಮಕ್ ಮನೆ ಇಪ್ಪಂದಿ ಕುಲ್ಲೊಂದಿತ್ತನ ಟೆನ್ಷನ್ ಅಂತಾರೆ ಇಪ್ಪನು ಅವೇ ದದನ ಬೇಲೆ ಮಂತೊಂದ ಇಜನ್ ನಮಕ್ ಕುರ್ಸಿ ಅಪ್ಪನ ಬೇಲೆ ಅಂತ ದದನ ಮಂತೋಯ್ತನ ನಮಗ ಟೆನ್ಷನ್ ಅಲ್ಲ ಅಪ್ಪಜಿ ದಾಲಿ ಜದ ಸೊ ಅಂಚ ಟೆನ್ಷನ್ ಮತ್ತು ದಾಲ ಒಂದು ಜನ ಇತ್ತು ನಾನು ಎಲ್ಲೆಗೆ ನಮ್ಮ ಬೇಲೆ ಮುಗಿಪ್ನೆ ಮಿಕ್ಕ ಕಂಪ್ಲೀಟ್ ಆಯ್ತು ಎಲ್ಲೆಗೆ ಬೇಲೆ ಮುಗಿಪ್ನಿಗೆ ಸೊ ಅಂಚದು ಎಲ್ಲರದು ಕಸರಾವೆ ಎಂಕ ಟೆನ್ಷನ್ ಐದಕ್ಕ ಬತ್ತನ ಬೇಲೆಲ್ಲ ಕೆಲವೊಂಚಿನ ಕಳೆ ಉಂಡೆ ದೂರ ದೂರ ಬಂದು ಬುಕ್ ಎಂಕ್ ಸ್ಟಾರ್ಟಿಂಗ್ ಏನು ಅಪ್ ಆ್ಯಂಡ್ ಡೌನ್ ಪಂಡ ಲೋಕಲ್ ಅದೇ ಅಂತ ಒಂದಿಲ್ಲ ಬುಕ್ ದೂರ ದೂರ ಐತೆ ಪೋಪ್ನ ಅಂದಾಜು ಪಾರ್ದುಜಿ ಏನು ಸೊ ನೆಕ್ಸ್ಟ್ಗೆ ತೋಡು ಸೊ ಒಂದೊಂದು ಏನು ಎಲ್ಲ ಲಾಗಿನ್ ಇತ್ತ ನೆಕ್ಸ್ಟ್ ಏನು ಏತು ಮತ್ತು ಬೇಲೆ ಅದನ್ನು ನಮ್ಮ ಇಲ್ಲದ ಏನು ತೋಜ್ಕೋವೆ ಎಂಕಿತ್ತು ಒಂಚೂರು ಕನಕ್ ಮತ್ತು ಪತ್ತ ಬರ್ರಗುಂಡು ಅಂತ ಬರ್ಸಲ ಬರೋದು ನೋಡಿ ಇತ್ತು ಒಂಚು ಮೂಜಿ 4 ದಿನ ಉಂಟು ಜಡ್ಡಿ ಕೊಟ್ಟು ಬರ್ಸ ಈ ಲಾಗನ್ ಏನು ಏಪ ಬಾಡು ಎಲ್ಲ ಗೊತ್ತಿಜಿ ಸೊ ಅಂಚೆ ಮತ್ತು ಕತೆ ಅಕ್ನ ಮತ್ತು ಸಪೋರ್ಟ್ ಇರ್ದಾರ ಎಂಕ್ಲೆ ಕೊಂಚ ಇತ್ತು ಮತ್ತು ಮನ್ಕರಗಂಡು ತೋ ಯಾನ್ ಅಜ್ಜಿಲ್ಲದಕ್ಲೆ ಮಸ್ತ್ ಪಣ್ಣೊಂದಿತ್ತೆ ಪಂಡ ದಾಯಿಗೆ ನಿಕ್ಲಿಗೆ ಇತ್ತೆ ಗೊತ್ತಾಗ್ತದೆ ಎಂಕಲ್ ದೇವರು ಅಂಚೆ ಇಂಚ ಮತ್ತು ಪಣ್ಣೊಂದಿರ್ತದ ಸೊ ದಾಯಿಗೆ ಇದು ತುಂಬುನ ಅಂಚೆ ಇಂಚ ಮತ್ತು ಹಾಕೊಂಡು ಅವು ಪರ್ಸ್ನಲ್ ಅದು ಎಂಕ್ಲೆಗೆ ಮಸ್ತ್ ಹೆಲ್ಪ್ ಮಾಡ್ತಾರೆ ಒಂದು ಮಾತ್ರ ಇರ್ತದೆ ಈಗ ತುಂಬುಲ ಎಂಕ್ಲೇನು ಮತ್ತು ತಾಂಕದ್ನ ನನ್ನ ಅಜ್ಜಿಲ್ಲದಕ್ಲತ ಸೊ ಅಂಚೆ ಅದು ಪಣ ಒಂದಿಪ್ಪು ಅಂಚ ಏನ ಅಕ್ಕಲ್ಲತಿ 5th ಮಟ್ಟ ಅಲ್ಪನಿ ಪೋತ್ನ ಪಂಡ ಏನ ಅಮ್ಮ ಒಂಜಿ ಸರ್ತಿ ಪೋನಗುಂಡತ ಏನ ಅಕ್ಕಗ ಪಂಡ 2 ವರ್ಷದ ಬಾಲೆ ಇಪ್ಪುನಗನೆ ಅಲ್ಲಿ ಪುಲ್ಲಲು ಅಮ್ಮ ಒಂಜಿ ಸರ್ತಿ ಮುಲ್ಪಾಡ್ದು ಅಲ್ಲಿ ತುಯ್ಯರಗಂದು ಪೋತನ ಪಂಡ ಎಲ್ಲೆರಡು ದಿಂಚಿ ಎಂಕ್ಲ ತೂಂಬ ಅಂತ ಪಂತೇತ್ ಕಾತನಗ್ಲಿ ಅಂಚೆ ಮುಲ್ಪಾಡ್ದು ಅಮ್ಮ ಪೋನಾಗ ಅಕ್ಕ ಗುರ್ತೆಕ್ಕಂದೆ ಎನ್ನ ಅಮ್ಮ ಬುಲ್ತುದು ಪಂಡ ಎನ್ನ ಮಗಲು ಏನನ್ನು ಗುರ್ತ ಪತ್ತು ಜನ ಅಂದ್ರೆ ಬೇಜಾರಾದಿಪ್ಪು ಸೊ ಅಂಚದು ಬುಲ್ತುದು ಮುರಣ್ಯರು ಹೊಂದಿತ್ತೇರಮ್ಮ ಗುರ್ತ ಸಿಕ್ಕಂದೆ ಬೇಜಾರಾದಿತ್ತೇನೆ ಒಂದು ಸೊ ಅಂಚ ಬೊಕ್ಕ ಯಾನಂಡ್ಲ ಅಂಗನವಾಡಿ ಹಿಡ್ದು ಒಂಚೂರು ಟೈಮ್ ಏನು ಅಲ್ಪನಿತ್ತೆ ಬೊಕ್ಕ ಅಂಗನವಾಡಿ ಹಿಡ್ದು 10th ಮಟ್ಟ ಏನು ಅಲ್ಪನಿತ್ತು ನಾ 10th ಏನು ಡಿಗ್ರಿ ಮುಟ್ಲ ಅಲ್ಪನಿ ಇತ್ತಿದ್ವೆ ಬಟ್ ಅಕ್ಕ ಮುಲ್ಪ ಧಾರವಾಡ ಪಾಯಲ್ಲ ಒಂಜಿ ಎಜುಕೇಷನ್ ಅಂತಾರದು ಸೊ ಅಂಚದು ಏನು ಇಡೇ ಬರೋಣ ಅನ್ಪಣ್ಣ ಅಮ್ಮನ ಆರೋಗ್ಯ ಸರಿಜ್ಜತಾ ಸೊ ಅಂಚ ಮತ್ತು ಕತೆ ಸೊ ಸುಮಾರು ಉಂಟು ಬಂಡ್ರೆ ಏನು ಅಜ್ಜಿಲ್ಲದಾಗಲ್ಲ ಮತ್ತು ಬುಕ್ಕ ಏನು ಕ್ಲೋಸ್ ಅದು ಮೂವ್ ಆಪ್ನ ಪಂಡ ಕ್ಲೋಸ್ ಅದು ಇಪ್ಪುನ ಪಂಡ ಏನು ಅಜಿಲ್ಲದಕ್ಕೆ ಮತ್ತು ಬುಕ್ಕ ಎಂದನ್ನ ಎಂಕಾಕೆ ನೋಟಕ್ಕೆ ಮಸ್ತ್ ಏನು ಅಟ್ಯಾಚ್ ಆದಿಪ್ಪು ನಾವು ಅಟ್ಯಾಚ್ ಆದಿಪ್ಪನ ಏನಕ್ಕೆ ನೋಟ್ಟು ಮಸ್ತ್ ಬುಕ್ಕ ಎನ್ನ ಫ್ಯಾಮಿಲಿದ ವಿಷಯ ಅಂತ ಒಂದು ಇಪ್ಪುಜಿ ಪಂಡ ಏನು ಆತ್ ಕ್ಲೋಸ್ ಇಜ್ಜಿ ಪಂಡ ಇತ್ತು ಅದನ್ನ ಫಂಕ್ಷನ್ ಕೊಂಡ್ಲಾತಿ ಏನಲ್ಲ ಅಕ್ಕಲ್ಲ ಎಂಕ್ಲ ಆತಿಗೆ ಪುನ ಪಂಡ ಆತು ಎಂಕ ಗುರ್ತಲೆಜ್ಜಿ ಪಂಡ ಏನು 10th ಬತ್ನ ಬುಕ್ಕ ಎಂಕ್ಲ ಅಗತ್ಯ ಇತ್ತನ ಮಾತ್ರ ಹೋಗ್ನ ಬುಕ್ಕ ಗೊತ್ತುಂಡದ ದಾದಂಪ್ನೈಕ್ ಒತ್ತು ಕ್ಯಾನ್ ಟೈಮ್ ಬಂದಾಗ ಪನ್ಪೇನು ಅಂತ ಹೊರವರ ಬೇಜಾರಾಪುಂಡು ಐಕ್ಯಾನು ಏತನ್ಲ ಕಮ್ಮಿ ಬೋಪುನ ಏನು ಫ್ಯಾಮಿಲಿದೆಲ್ಲಡೆ ಮಾತ ಮಿಂಗಲ ಹಾಕಂದಾಪುಂಡು ಎಡ್ದುಕ್ಕ ಬೊಡ್ಚಿನ್ಲಾಪುಂಡು ಸುಮಾರುಂಡು ಮಾರ್ರೆ ಪಂಡ್ರಾಗ ಅವಂತರ ಅವು ಮಾಂತರೆಗ್ಲ ಗೊತ್ತಾಪುಜಿ ಅವು ಕೆಲವು ಟೈಮ್ ಬಿಟ್ಟು ನಮಗೆ ಹರ್ಟ್ ಆಪುಂಡತಾ ಸೊ ಐಕ್ ಏನು ಅಂಚ ಮತ್ತು ಆಪನ ಬೊಡ್ಚಿ ಪಂಡದು ಬುಕ್ ನಮ್ಮ ಜಾಸ್ತಿ ಕ್ಲೋಸ್ ಇತ್ತಂಡತ ನಮ್ಮ ಮಕ್ಕಳ ಹರ್ಟ್ ಅಪ್ನ ಸೊ ಏತು ಬೋಡ ಆತಿ ಇಪ್ಪು ಕಪ್ಪನಂತು ಅಂಚ ಬಟ್ ಫ್ಯಾಮಿಲಿದಾಗ ಮಸ್ತ್ ಕ್ಲೋಸ್ ಇತ್ತು ಇರತ್ತ ಏನ್ಲ ಅಕ್ಕಲ ಒಂಚೂರು ರೇಟ್ ಡಿಫ್ರೆಂಟ್ ಪಂಡ ಎಂಕ್ಲ 2 ಜನ ಒಟ್ಟಿಗೆ ನಾನು ಅಕ್ಕನವಲಂಡ ಮದಿಮ ಮತ್ತು ಆಯ್ ಬುಕ್ಕ ಯಾನ್ ನೋಡ್ತೀಯ ಬೋಡ ತಿಂಕ ಅವಲ ಪೊಡಿಯಬ್ಲು ಆನಿ ಸರ್ತಿ ಅಲ್ಲ ಏನ ಮೆಗ್ಯಾನ್ ಮತ್ತಲ್ಲ ತಗೋದಿತ್ತೆ ಅಂಚ ಒಂಚೂರು ಟೈಮ್ ಪೋಪ್ನು ಬುಕ್ಕ ಎಂಕ ಆತು ಪರಿಚಯದಾಗ ಮತ್ತು ದಾಲಿಚೆ 10th ಇಡೇ ಬತ್ತು ನಡೆದಾರ 10th ಇಡೇ ಬತ್ತು ನಡೆದಾರೆ ಇಂಕ ಆತು ಮತ್ತು ಪಾತ ಮತ್ತು ದಾಲ ಗೊತ್ತುಜಿ ಎನ್ನ ಅಪ್ಪನ ಮೆಗ್ಯಾನಗ್ಲ ಒಟ್ಟಿಗೆ ಮಾತ್ರ ಏನು ಕ್ಲೋಸ್ ಇಪ್ಪನ ಪಂಡ ಬಾಕಿದ ಇದು ಕುಟುಂಬ ಅನ್ನಾಗ ಇಟ್ಟು ಸುಮಾರು ಇಲ್ಲಿ ಬರ್ಕೊಂಡದ ಅಕ್ಲಂಟ ಮತ್ತು ಏನಾತು ಇಂಕಾತು ಪರಿಚಯ ಲೆಜ್ಜಿ ಇಂಕಾತು ಕ್ಲೋಸ್ ಲೆಜ್ಜಿ ಇಂಕ ಹೊರ ಏನ ಮೆಗ್ದಿಲೆಪ್ಪನಾಗ ಆಕೆ ಬಿ ಕೊರೋನೋ ಮುಗ್ಲೆ ನಿಂಚ ನೋಡೋದು ಮುಖಂಚಲ್ಲೇ ತಂದು ಒಪ್ಪನ ಅಂಚೆ ನಾನು ಆತು ಕ್ಲೋಸ್ ಇದ್ದೆ ಅವು ಟೈಮ್ ಬುಕ್ಕ ನಮ್ಮ ಅಂಚಿಗೆ ಇತ್ತು ಬುಕ್ಕ ಎಂಕ್ಲ ಒಂಚೂರು ದೂರ ಅಡಿಲ್ಲ ಅಂಚೆ ಎಂಕ ನನ್ನ ಆತು ಕ್ಲೋಸ್ ಇಜ್ಜಿ ಅನ್ನು ಅಜ್ಜಿಲ ದಂಡ ಅಯ್ಯನಲ್ಲಿ ಇತ್ತನಲ್ಲ ಸೊ ಅಂಚದ ಅಭ್ಯಾಸ ಆತನ ನಮ್ಮ ಇಲ್ಲದಿಲ್ಲ ಕನೆ ಆತನ ಅಂಚ ಮಾತು ತಿಕ್ಕಡ ಫೀಲ್ ಬರ್ಪುಜತ ಅಂಚ ಬಣ್ಣದಾಕ್ಲೇನು ದೂರ ಉಂಟು ನಂದತ್ತು ಆ್ಯಂಡ್ ಅದನ್ನು ಅವು ಎಲ್ಲಿ ದುಃಖಲ್ಲ ಇತ್ತದುಂಡ ಆತು ಎಂಕ್ಲ ಅಪ್ಪುವೆಗೊರ ಪುಣ್ಣ ಮೇಗರ ಹೋಗುನ ಏ ಪಾಲವ್ರವರ ಹೋಗ್ನಕ ಸೊ ಅಂಚದು ಅಂಚಾಪ್ನ ವ್ಲಾಗ್ ತೂಪಿರತಿ ಪುಡು ನಿನ್ನ ಫ್ಯಾಮಿಲಿದಲ್ಲಿ ತೋರಿ ಅದನ್ನದ ಅಂಚ ಮತ್ತು ಕತೆ ಗೈಸ್ ಎಂಕಿತೆ ಕನಕ ಮತ್ತು ಪತರುಡು ಏನು ಬುಕ್ಕ ಇಲ್ಲದ ಏತು ಮತ್ತು ಬೇಲೆ ಆಯ್ತು ಮುರಾಣಿರ ಮಂತ್ ಮಾತ ಹಿಡ್ದಕ್ಕೆ ಮಂತ್ಜಿ ಇಲ್ಲದ ಏತು ಮತ್ತು ಬೇಲೆ ಆಯ್ತಂದ್ರೆ ಏನು ಮಾತೆ ಅಂತ ಹುಜ್ಪವೆ ಸೊ ಓಕೆ ಬಾಯ್ ಹೇ ಗಾಯ್ಸ್ ಐತೆ ಅಂತ ಹುಜ್ಪವೆ ನಿಕ್ಲಿಗ
ಏತ್ ಮಾತ ಬೇಲೆ ಆತನಂದು ಒಂದು ಮತ್ತಲ್ಲಿ ಸೈಡ್ಗೆ ಇಂಚ ಪಾಡ್ದೇರು ಸೊ ಒಂದು ಏನು ಮರ ತೊಚ್ಪತ್ತುಂಡು ಒಂದು ಅದೇದಪ್ಪ ನೆಕ್ಕಿದಾಯ್ತು ಅಂತ ಹಿಂಗೆ ಗೊತ್ತುಜಿ ಹೇಳಿದಕ್ಕೆ ನೆಲಕ್ಕೆ ಕಾವಿ ಪಾಡ್ದೇರು ಎಂಕ್ಲ ಟೈಲ್ಸ್ ಪಾಡ್ನೋ ಅಂದಿತ್ತು ಎಂಕ್ಲಿಗೆ ಪಂಡೇರು ಬರಿತೆಲ್ಲದಕ್ಕೆ ಚಿಕ್ಕಿನಕ್ಲು ಮಾತ ಬೊಕ್ಕ ಒಂಚೂರು ಖರ್ಚು ಜಾಸ್ತಿ ಆಪನತ ಬಟ್ ಅವು ಶೊಕ್ತುಜುಂಡು ಬೊರ್ಚಿ ಗುಜಿರಿಲ್ಲದು ನಾಂಡು ಹಿಡ್ದಕ್ಕಂದು ಒಂಚೂರು ರೂಮ್ ತುಲಿಗೆ ಒಂಥರ ಕತ್ತಲೆಂಡು ಒಂದು ಲಂಚನೆ ಮರಣಿ ಕಾವಿಲ ಹತ್ತಿಜ್ಜಂಡು ಹಿಡ್ದಕ್ಕ ಗೋಡೆಗೆ ಒಂದು ಲಾತಿಜ್ಜಾಣ ಹೆಚ್ಚಿನ ಅಂಶ ಐಜಿ ಫಸ್ಟ್ ನೆಕ್ಕೆ ಅಂತನ ಅಂಚ ಅಂದ್ರೆ 2 ರೂಮ್ ಫಿನಿಶ್ ಆತಂಡು ಹಿಡ್ದಕ್ಕ ನಮ್ಮ ಇಲ್ಲದಲಯತೆ ಬೋಡು ಇದಾದ ಪೋಲಿ ಬಟ್ ಇಲ್ಲದಲಯ ಅದ್ಕೊಂಡ ಪರ್ಸವರಂತ ಚಂಡಿ ಆಪಿಜಿ ಒಂದು ಮುರಂದಾತೆ ಉಂಡು ಕಂಪ್ಲೀಟ್ ಆತಿತ್ತು ಏನು ಫ್ಲ್ಯಾಶ್ ಪಡ್ವೆ ಸೊ ಒಂದು ತುಲೆ ಮುರಂದಾತೆ ಉಂಡು ಬಟ್ ಮುರಣಿ ಗೋಡೆ ಮತ್ತು ದಾವಲ ಕಂಪ್ಲೀಟ್ ಆತಿಚ್ಚಂಡು ತುಲಿ ಗೋಡೆ ಎಂದು ಇಡೀಗೆ ಪರಾಸೀಟೆ ಪಡ್ನ ಅಡಿಗೆ ಏನು ತುಜ್ಪದಿದ ಒಂದು ಪರಾಸೀಟೆ ಒಂದು ಎಲ್ಮ ಫಿಟ್ಟದ ಅವು 10 ಫಿಟ್ಟದ ಅಂಚಂದು ನೆಲಕ್ಕೆ ಮತ ಆಡತ್ತೆ ಗೋಡೆಗೆ ಎಂದು ಫುಲ್ಲು ಓದಿತ್ತಂಡು ಅದಕ್ಕೆ ಮತ ಅರುಗಟ್ಟೆ ಅರನಾಗ ಮಸ್ತ್ ಬಂಗಾಂಡದು ಈಗ ಸೊ ಐಕೆ ಟೈಮ್ ತಾಗುನ ಬಂಡೇರು ಸೊ ರಡ್ಡು ಸೈಡ್ ಇನ್ನು ಯಾರು ಕಟ್ಟಾರ ಎತ್ತಂಡು ಹಿಡ್ದು ಕಪ್ಪಿದಾಯಿ ಸೈಡ್ಲ ನೈಸ್ ಮಂತದೇರು ಗೋಡೆ ಅಂತ ಪುಷ್ಪವೆ ರೈಟ್ ನೆನಪತ್ತಲ್ಲಿ ಒಂದು ಸ್ಟೆಪ್ ಬೇಲಕ್ಕೆ ಮುಂಚೂರು ಅಮ್ಮನ ಬೇಲೆ ಅವನಂತಲ್ಲಿ ಮಲ್ಪ ಇಂದುಲ ಮಸ್ತ್ ಬಂಗ ಹಾಕೊಂಡು ಒಂದು ನೋಡಿತ್ತೇವೆ ಒಂದು ಇನಿಮಂತನ ಈ ಬೇಲೆ ಹಿಡ್ದಕ್ಕೆ ಮೂಲ ನಾನು ಬೇಲೆ ಮುಲ್ಪಲ ಯಾರು ಕಟ್ಟಿದಿರ್ತಿಲ್ಲ ಇಂದು ಇನಿಮಂತನ ಅದಮ್ಮ ಇಂದು ಇನಿಮಂತನದ ಹಾಂ ಮುಲ್ಪಲ ಯಾರು ಕಟ್ಟಿದಿರ್ತಿಲ್ಲ ಇಂದು ಬಜ್ಜಿ ಉಂಡು ಮುಟ್ಟುಜಿಯಾ ಅಂಚ ಹಿಡ್ದಕ್ಕೆ ದಾದ ಮಂತಿರಂಡ ಎಂಕ್ಲ ಮುಲ್ಪ ಗರಿತ್ತದು ಬೋದಿತ್ತನವ ಒಂದು ದಾರಂದ ಅಂತಿರತ್ತ ಮಣ್ಣು ಬರ ತೋಜು ಇಂತ ಮುಲ್ಪ ಇತ್ತು ಸಿಮೆಂಟ್ ಮೂಲ ಫುಲ್ ಇಂಚ ಇಳಿಜಾರದೆಲ್ಲ ಕದಿತ್ತಂಡು ಅಡ್ದಕ್ಕೆ ಎಂಕ್ಲ ಪಂಡ ನಿಕ್ಕೊಂಜಿಂದು ಸೋಕು ಸಾರ್ನೆ ಮಂತ ಬಿಡ್ಲೆಂದು ಅವು ಯಾಕಡೆ ಬಾಕಿಲು ಪಾಡ್ರಾಗ ಕಷ್ಟ ಅಂದಿತ್ತಂತಲೇ ಬಾಕಿಲ್ತಲ್ಲ ಎಂಕ್ಲ ಏತ ಶೋಕ್ ಉಂಡದ ಒಂದು ಡಿಸೈನ್ ಮತ್ತೆ ಎಂಕ್ಲ ಇಲ್ಲದ ಉದಲ್ ಉಂಡತ ಅವು ಡಿಸೈನ್ ಮಂತದ್ನ ಶೋಕ್ ಉಂಡತ ಡಿಸೈನ್ ಮಾತ ಭಾರಿ ಶೋಕದ ಡಿಸೈನ್ ತುಕ ನರಮಣಿಲು ಇಂಚ ಮನ್ಪಡುಕ ಉದಲ್ ಎತ್ತು ಪವರ್ಫುಲ್ ಆಯ್ತ ನಮಕ್ಕ ನರಮನ್ಯಾಗ ಬಾಯಿ ಟುಚ್ಚಿದ್ ಮನ್ಪೆರಗ ಒಂದು ಐಡ್ದಕ್ಕ ಐಡ್ದಕ್ಕಂದು ತುಲೆ ಒಂಜಿ ಕಡಪ್ಪ ಮಂತೇರಂದು ಎಕ್ಕಲ ಅರು ಮಾತ ಕಟ್ಟರಿತ್ತಂದು ಸೊ ಯಾನೆಂತೆ ಇಡೆಗು ಮೀನಿ ಕಲ್ಲು ಮೀನಿದಿದ್ದು ಕುಲ್ಲವೆರ ಪಂದು ಸೊ ಆಕ್ಲೆ ಗೋಡೆಗೆ ಅಟ್ಯಾಚ್ ಮಂತೀರು ಇತ್ತಂಚೂರು ಕ್ಲೀನ್ ತೋಜು ಪಂದು ತಾತನಕ್ಲಿ ಮತ್ತದಾದ ಪಂಡಿರ್ ಪಂಡ ಅಡೆಗದೀಕ ನೇನು ಅಂದು ಕಡಪಲನ ಅಂಚ ಎಂಕ್ ದನ ಮನಸ್ಸಿಜ್ಜಂಡು ಅಡಿಗೆ ಪಾಡ್ರಾಗ ಬುಕ್ ಅಮ್ಮಲ ಪನ್ನಂಚನೆ ಅಡಿಗೆ ಪಾಡ್ಕಂದು ಐದಕ್ಕೆ ಎನ್ನೋ ಹೊತ್ತಾಯ್ದು ಇಡೆಗೆ ಬತ್ತಿನ ಶಿಫ್ಟ್ ಆಯ್ನ ದಾಯಿ ಪಂಡ ಮುಲ್ಪ ನಮ್ಮ ಕನಕ್ ಮತ ಪಾಡ್ಬಾತ ಕನಕ್ ಪಾಡುವ ಅಂಚದು ಅವು ತುಯ್ಯರ ಹೇಸಿಗೆ ಇದು ಉಲಾಯಿ ಸಡನ್ ವನಾಗ ಕನಕದ ರಾಶಿ ಇಂಚ ಸೀದವನಾಗ ಕನಕ ತೋಜಿ ಹಿಡ್ದಕ್ಕೆ ಮಿತ್ತದನ ಇಂಚ ಪಾತ್ರವೇನು ದೀವುಲಿ ಒಂದು ಮಧ್ಯಾಹ್ನಗ ಗಂಜಿ ತೋಡ್ನೆಯಾನ ದಾಯಿ ಪಂಡ ಇಂಕ ಕಬಿಡಿಯರ ಬಂಗಾಂಡು ಕರಮುಟ್ಟ ಗಂಜಿ ಇತ್ತು ನಂಚ ಕಬಿಡ್ನಾಗ ಕೈಕರಕ್ಕೆ ಪಾಡ್ನ ಬೋರ್ಸಿ ಪಂಡು ಒಂಚೂರು ದೆತ್ತಿದ್ನ ಇತ್ತ ಕರಕ್ಕೆ ಪಾಡ್ದು ಚೂರು ನೀರು ಕೊಟ್ಟದು ಕಬಿಡು ಅಂಚ ಒಂದು ಒಂಜಿ ರೆಡಿ ಆಂಡು ಒಂದು ತುಲೆಂದು ಮಸ್ತ್ ಬಂಗ ಬತ್ತಿರು ಹೇಳಿದಕ್ಕೆ ನಾ ಬಾಕಿಲನ್ನು ಮಾತ ಅಲೆಗ್ಗುಂಡು ಎಕಡೆ ಅಲೆಗ್ಗು ಅಂತಂದು ತುಲಿ ತೂಲಿ ಅಂಚ ಮೂಲೆ ಸಿಮೆಂಟ್ ಪಾಡ್ನಾಗ ಈ ಪೆಡೆ ಬತ್ತು ಊರ್ದುಂಡು ತುಲಿ ಅಂಚ ಮತ್ತು ಶನಿ ಮುಲ್ಪಲ ಭಾರಿ ಶೋಕದ ಡಿಸೈನ್ ಮಾತ ಈ ಬಾಕಿಲಿಗೆ ಡಿಸೈನ್ ಕೊಡ್ರಾಗ ಮರ ತಂತುಜುಂಡು ಆಂಡ್ಲ ಅಲ್ಪ ಅವಲ ಮುಲ್ಪ ಮತ್ತು ಮಂತಿದ್ರು ನಾನು ನೆಕ್ಸ್ಟ್ ಇಯರ್ ಮಿನಿ ಇದಕ್ಕೆ ಶಿಫ್ಟ್ ಆಪಿರೋದನ್ನ ಉದ್ದಲ್ ಮೇಸ್ತ್ರಿಲ್ ಮಂತ ಅತ್ತು ಐಕ್ ದಾದ ಅನ್ನ ಕೆತ್ತನೆಗಾರರ ದಾದನೊಂಜಿ ಅಂಚ ಎತ್ತಿತ್ತಲೆ ನಮ್ಮ ಅಡಿಗದ ರೂಮು ಇಂಚ ತೋಜುಂಡು ಸೊ ಇತ್ತೆ ಬೆಟರ್ ಅಂತೋಜು ಎಂಕಂದು ಹೊರಸೊಡತ್ತಿತ್ತು ಅದು ಪಂಡ ಇನ್ನು ಫುಲ್ ಮುಲ್ಪ ಉಳ್ಳಿಟ್ಟು ಮತ್ತು ಒಂದು ಸಿಮೆಂಟ್ ದೇನು ಮತ್ತು ದೆಪ್ಪನಾಗ ಮುಲ್ಪ ಫುಲ್ ಕಜವಾತಿತ್ತಂಡ ಹಿಡ್ದಕ್ಕೆ ಮುಲ್ಪ ಮತ್ತು ಉಳ್ಳಿಟ್ಟು ಒಂದು ಇಲ್ಲಿನ ಗೋಡೆನ ಒಂಚೂರು ಮನ್ಪೆರತಾ ಮುಲ್ಪ ಅಂಚ ದಿಪ್ಪನಾಗ ಅವು ಇಟ್ಟಿಗೆದ ಗೋಡೆತಾ ಅಂಚ ಮಾತ ಅಂತ ಬರ್ಕೊಂಡು ನಾನು ಎಲ್ಲೆಲ್ಲ ಮಲ್ಪಲೆಕ್ಕೆ ಹೆಜ್ಜಿಂದ ತೊಲೆ ಮುಲ್ಪನೆ ಮೊಟ್ಟು ಒಂದು ಬರ್ಪನತ ಸೊ ಉಲ್ಲಾಯಿ ಬಣ್ಣಾಗ ಮಸ್ತ್ ಮಣ್ಣ ಹಾಕೊಂಡು ಸೊ ಇನ್ನೀ ಒರೆಸರಿಜ್ಜಿ ಕೋಡೆ ಒರೆಸದಂದ್ರೆ ಕೋಡೆ ಒರೆಸದ್ದಾದ ಸುಖ ತೊಲೆ ದಿನೋಲು ಒರೆಸನವೇ ಉಂಡು ಅಂಚ ಅಂಚ ಮತ್ತು ಕತೆ ಎಲ್ಲೆಲ್ಲ ಒರೆಸಂಡ್ರೆ ಆಪುಜಿ ಸುಸ್ತಾದಿಪ್ಪುಂಡು ರಾತ್ರಿ ನನಗೆ ಅಂಚ ಅದು ನಮ್ಮ ಮಿಡ್ಲ್ ರೂಮು ಒಂದು ಮತ್ತು ರಾಶಿ ತೊಲೆ ಇಂಚು ಉಂಟು ಬಂದು ಸೊ ಇಲ್ಲಿ ಕ್ಲೀನ್ ಉಂಟುನಾಗ ಇಂಚನೆ ಆಯ್ತು 5 ವಸ್ತು ಪೂರ ಉಲ್ಲಾಯಿ ಬತ್ತು ಬಿಡ್ತುಂಡು
ಐಡ್ದಕ್ಕ ಮುಲ್ಪ ಒಂಜಿ ಗ್ಯಾಸ್ ದೀತ ಒಂದು ರಿಪ್ಪಾಯ್ದ ಕವರ್ ಅವ ಮುಲ್ಪ ದೀತ ದಾದ ಪಂಡ ಗ್ಯಾಸ್ ಎಂಕ್ಲ ನಾವು ಲೀಕೇಜ್ ಬರ್ಪುಂಡು ಓ ಮುಲ್ಪ ಅದಾದ ನಂದು ಬೇತೆ ಹುಡುಗೆ ನೆಕ್ ಬುದ್ಧರ ಎಂಕ್ ಮತ್ತೆ ಗೊತ್ತಿದ್ದೇವೆ ನೈಟ್ ಮಂತ್ ಒಂಚೂರು ಪಿರಾವು ಕಡ್ಲೆ ಎನ್ಕ ಅಂಚ ಮತ್ತೆ ಕತೆ ಐಡ್ದಕ್ಕೆ ಎಂಕ್ಲ ಇದು ನೆಟ್ ಪಾಡ್ದಿರು ಚಿಕ್ಕಪ್ಪನಗ್ಲು ಪೂರ ಸೇರ್ತು ಪಾಡ್ನ ಅಂಚ ಒಂಜಿ ರೂಮುಗು ಮಾತ ಪೈಂಟಿಂಗ್ ಮಾತ ಆತುಂಡು. ಸೊ ಒಂದು ಹೊತ್ತುಲೆಂದು ನಮಕ್ ಜಯಂತನ್ನೇ ಒಂದು ಅವು ಮೇಸ್ತ್ರಿ ನಂಗೆ ಅವ ಒಂದು ನಮಕ್ ಜಯಂತನ್ನೇ ಕೊರ್ನ ಗೊಂಬೆ ಬೊಕ್ಕ ಯಾನ್ ಪಂಡೆತ ರೂಮುಗು ಪೇಂಟಿಂಗ್ ಮಾತ ಆವೊಂದು ಇತ್ತೆತೊಲೆ ನಮ್ಮ ಗೋಡೆ ಶೋಕ್ ತೋಜ್ಜ ಅಂಚ ಒಂದು ಎಂಕ್ ಇಷ್ಟ ಅಂತಾರೆ ಈ ಕಲರ್. ಸೊ ಒಂದು ನಮ್ಮ ಲಾಟ್ ಬೊಟ್ಟು ಇಲ್ಲಾಗ ಮಾತ ಸೋಕ್ ತೋಜ್ಜಿ ಅಂಚ ನನ್ನದ ನನ್ನ ಹೋಮ್ ಟೂರ್ ಮನ್ಪದ ಪೂರ ಆಯ್ಬುಕ್ಕ ನನ್ನ ವೀಡಿಯೋನ ಕಂಟಿನ್ಯೂ ಅನ್ಪೆ. ಹೇಗ ಎಷ್ಟು ಇಯರತ ಏನೊಂಜಿ ಒಂಜಿ 13 ನಿಮಿಷದ ಲಾಗ್ ಆದಿಪ್ಪು ಐಡು ಜಾಸ್ತಿ ಆದಿಪ್ಪು ಅಂಚ ದಾಲ ಕಂಟೆಂಟ್ ಇಜ್ಜಿ ದಾಲ ಏನು ಲಾಗೆ ಪಾಡೊಂದಿಜ್ಜಿ ಅಟ್ಲೀಸ್ಟ್ ಲಾಗ್ ಅಲ್ಲ ಮಲ್ದೀಕ ಅನ್ಪಂದಾಂಡು. ಸೊ ಅಂಚ ಏನು ಲಾಗ್ ಮಲ್ತನ ಅಂಚ ಏನಿತ್ತ ಈ ಒಂಜಿ ಲಾಗ್ನಕ್ಕೆ ಕೋಲಾಂಡ್ ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಅನ್ಪಂದೆ ನಮ್ಮ ಚಾನಲ್ ನೋಡಾಂಡು ಒಂದಿತ್ತು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಓಕೆ ಕಮೆಂಟ್ ಮಾಡ್ಬೇರೆ ಕಮೆಂಟ್ ಅನ್ಪೆ. ಓಕೆ ಏನಿತ್ತ ವಿಡಿಯೋನು ಇಡೆಗೆ ಮನ್ಪುಕ. ಓಕೆ ಟೇಕ್ ಬಾಯ್.